ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಅವಿಸ್ ಕಿಚನ್ ಆ್ಯಂಡ್ ಲಾಗ್ಸ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿತ ವಿಡಿಯೋ ಒಂಜಾನೆ ಎಡ್ಡೆ ಉದ್ದೇಶಡ್ ಮಲ್ತೊಂದುಲ್ಲೆ ಹೌದಾದ ಪಂಡ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ತಗ್ಲಿನ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಪನ್ಪಿನ ಚಾರಿಟೇಬಲ್ ಅಗ್ಲಿನ ಟ್ರಸ್ಟ್ ಉಂಡತೆ ಅವೆಟ್ ಅಗ್ಲು ಮಸ್ತ್ ಪಂಡ ವರ್ಷಾಲ ಒಂಜಿ ಅಷ್ಟಮಿದಾನಿ ವೇಷ ಪಾಡ್ದು ಮಸ್ತ್ ಜನಕ್ಕೆ ಪಂಡ ಹೆಲ್ಪ್ ಆವೊಂದುಲ್ಲೇರು, ಸಹಾಯ ಮಲ್ತೊಂದುಲ್ಲೇರು. ಅಂಚೆನೆ ಈ ವರ್ಷಲ ಕಾರ್ಲದ ಪಳ್ಳಿ ಗ್ರಾಮದ ಒಂಜಿ ಒಂಜಿ ಫ್ಯಾಮಿಲಿಗ್ ಇಲ್ಲು ಕಟ್ಟಾದು ಕೊರ್ಪಿನಂಚಿನ ಒಂಜಿ ಮಲ್ಲ ಪುಣ್ಯದ ಬೇಲೆ ಎಂದ ಪನೊಲಿ ಪುಣ್ಯದ ಬೇಲೆಗ್ ಅಂತ ಎಡ್ಡೆ ಬೇಲೆಗ್ ಜತದೇರಗ್ಲು ಅಕ್ಲಟ್ಟುಗು ನಮಲ ಪಂಡ ಕೈ ಜೋಡಿಸಾಗ ಪಂಡ ನಮರ್ದು ಏತ್ ಆಪುಂಡ ಆತ್ ಹೆಲ್ಪ್ ಮಲ್ಪುಗ ನಮಕ್ ಏತಾಪುಂಡ ಆತ್ ಹೆಲ್ಪ್ ಮಲ್ಪುಗ ಇತ್ತೆಲ್ಲ ಲಾಸ್ಟ್ ಟೈಮ್ ನಿಗ್ಲು ವೀಡಿಯೋಸ್ ನಿಗ್ಲೆಗ್ ಆರ್ ಗೊತ್ತಿಪ್ಪು ಫೇಮಸ್ ಯೂಟ್ಯೂಬರ್ ಸಚಿನ್ ಅನ್ನೆ ನಿಗ್ಲು ಆರ್ನ ಯೂಟ್ಯೂಬ್ ಆರ್ ಅಪ್ಡೇಟ್ ಮಲ್ತೊಂದುಲ್ಲೇರು ಕೆಸರು ಕಲ್ಲು ಪಾರ್ದನೆಲ್ಲ ವೀಡಿಯೋ ಅಪ್ಲೋಡ್ ಮಂತುದೇರಾರು. ಅಂಚೆನೆ ಆರು ಪ್ರತಿ ವರ್ಷ ಐತೆ 2022 ಒಂಜಿ ಸಾನಿ ಪನ್ಪಿನ ಬಾಲೆಗ್ ಪ್ರಾಬ್ಲಮ್ ಇತ್ತಿನೇರ್ದ ಹತ್ರ ಆ ಬಾಲೆಗ್ಲ 40 ಲಕ್ಷ ಖರ್ಚಾಪುನ್ ಪಂದು ಡಾಕ್ಟರ್ ಪಂದಿತ್ತೇರು. ಅಂಚೆನೆ ಆ ವರ್ಷ ಎಲ್ಲ ಸಚಿನ್ ಅನ್ನೆ ಬೊಕ್ಕಗಲ್ನ ಟೀಮ್ ದಗ್ಗಲ್ ಪೂರ ಸೇರ್ದು ವೇಷ ಪಾಡ್ದು ಅಗ್ಲೇದ ಆಯ್ನಾತ್ ಸಹಾಯ ಮಂತದೇರು. ಅಂಚೆನೆ 2024 ಹೊಸ ಬೆಳಕು ಕಾರ್ಲದ ಹೊಸ ಬೆಳಕು ಪನ್ಪಿನ ಒಂಜಿ ಆಶ್ರಮಗ್ಲ ಮುಗ್ಲು ಇಂಚೆನೆ ಅಷ್ಟಮಿದಾನಿ ವೇಷ ಪಾಡ್ದು ದುಡ್ಡು ಕಲೆಕ್ಟ್ ಮಂತದಾಗ್ಲು ಅಗ್ಲೇಗ ಹಸ್ತಾಂತರ ಮಂತದೇರು. ಅಂಚೆನೆ ಈ ವರ್ಷ ಎಲ್ಲ 2025 ಪಳ್ಳಿ ಗ್ರಾಮ ಅಡಿತ್ತಿನ ಒಂಜಿ ಫ್ಯಾಮಿಲಿಗ್ ಇಲ್ಲು ಕಟ್ಟಾದು ಕೊರ್ಪಿನಂಚಿನ ಒಂಜಿ ಎಡ್ಡೆ ಉದ್ದೇಶದಿ ಒಂದು ನಮ್ಮನ ಮಾತೆರ್ನ ಮುಖಾಂತರ ಪಂಡ ಆರು ಒರಿಯರ್ದೇಂದತ್ ಮಾತೆರ್ನಲ ಮುಖಾಂತರ ಒಂಜಿ ಆರ್ನ ಫ್ಯಾಮಿಲಿ ಯೂಟ್ಯೂಬ್ ಫ್ಯಾಮಿಲಿ ಇದ್ದ ಮುಖಾಂತರ ಅತ್ತನ ಫ್ರೆಂಡ್ಸ್ ಫ್ಯಾಮಿಲಿ ಇದ್ದ ಮುಖಾಂತರ ಅವಡು ಇಲ್ಲು ಕಟ್ಟಾದು ಕೊರ್ಪಿನಂಚಿನ ಒಂಜಿ ಆಸಿಡ್ ಬೇಲೆಗ್ ಜತದೇರು. ತುಲೆ ನಮರ್ದು ನಮಕ್ ತುಲೆ ನಮ್ಮ ಒರಿಯಾಗಿ ಹೆಲ್ಪ್ ಮಲ್ತಿಂದ ನಮಕ್ ನೆಕ್ಸ್ಟ್ ಏರ್ನನ ಮುಖಾಂತರ ಅನ್ನೋದನ್ನ ನಮಕ್ಲ ಅಂಚೆನೆ ಒಂಜಿ ಸಹಾಯ ತಿಕ್ಕುಂಡು. ಅಂಚೆನೆ ತುಲೆ ಯಾನೊಂಜಿ ಕೇನೊನ್ನು ಮಾತಿರ್ಡಲ ಪಂಡ ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿ ಏರ್ಪುರ ಎನ್ನ ವೀಡಿಯೋಸ್ ತೂಪರ್ ಎನ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತಿರಡಲ ಯಾನ್ ಒಂಜಿ ವಿನಂತಿ ಮಲ್ತೊಂದಿಪ್ಪುನು. ಯಾನ್ ಮುಲ್ಪ ನಿಗ್ಲೆಗ್ ಒಂಜಿ QR ಕೋಡ್ ಬೊಕ್ಕ ಅಲ್ಪ ಒಂಜಿ ಬ್ಯಾಂಕ್ದ ಡೀಟೇಲ್ಸ್ ಪೂರ ಪಾಡ್ದಿಪ್ಪೆ. ಈತೀತಂದೆ ಏರ್ಲ ಪನ್ಪುಜಿರು ನಿಗ್ಲೇರ್ದು ಏತ್ ಆಪುಂಡ ಆತ್ ಧನ ಸಹಾಯ ಮಲ್ಪುಲೆ ಆರ್ನೊಟ್ಟಿಗೂ ನಮಲ ಒಂಜಿ ಕೈ ಜೋಡಿಸಾಗ ಆರ್ ಒಂಜಿ ಪುಣ್ಯದ ಬೇಲೆಗೆ ಜತದೇರು. ಆ ಪುಣ್ಯ ಪಂಡ ಆರ್ನ ಒಟ್ಟಿಗೆ ನಮಕ್ ಮಾತಿರೆಗ್ಲ ಆ ಪುಣ್ಯ ಒಂಜಿ ತಿಕ್ಕಡ ಪನ್ಪಿನ ಆಸೆಡಿಯಾನ ಯಾನೇನ್ ವಿಡಿಯೋ ಮಲ್ತೊಂದಿಪ್ಪುನು. ಉಂದುವೆ ಬರ್ಪಿನ 14 ತಾರೀಕು ಸೆಪ್ಟೆಂಬರ್ 14 ತಾರೀಕಿಗೆ ಅಕ್ಲು ವೇಷ ಪಾಡ್ದು ನಮ್ಮನೆ ಎದುರುಗು ಬರೊಂದುಲ್ಲೇರು. ನಮಕ್ ಏತಾಪುಂಡ ಆತ ನಮ್ಮ ಹೆಲ್ಪ್ ಮಲ್ಪುಗೆ ಇರಲ ಇಜ್ಜಿಂದು ಪನಡೆ ನಾ ಪಂಡ ನೀವು ಪ್ರತಿ ವರ್ಷ ಹೆಲ್ಪ್ ಮಲ್ತೊಂದುಲ್ಲರು ಹೆಲ್ಪ್ ಮಲ್ಪುಜಾರಿಂದ ಪನ್ಪುಜೆ ಆಂಡಲ ಇಂಚ ಈ ಮೊಬೈಲ್ ಪಂಡಿತ್ತೆ ಅಗ್ಲೆ ಪೂರ ಕಡೆಕ್ಲ ಬತ್ತದ ನಮಕ್ ಹೆಲ್ಪ್ ಕೇಂದ್ರ ಆಬುಜಾತೆ ಅಂಚಾದ್ ನಮ್ಮ ಇತ್ತಿನಲ್ಲಿ ಪಡ್ದೆ ಆ ಸ್ಕ್ಯಾನರ್ ಅತ್ತನಂಡ ಬ್ಯಾಂಕ್ ಅಕೌಂಟ್ ಪೂರ ಡೀಟೇಲ್ಸ್ ಪಾಡ್ದಿಪ್ಪೆ ಅವೆತ ಮುಖಾಂತರ ನಮ್ಮ ಹೆಲ್ಪ್ ಮಲ್ಪುಗ ಸಹಾಯ ಮಲ್ಪುಗ ನಮ್ಮ ಒರಿಯಾಗ ಸಹಾಯ ಮಲ್ತಂಡ ನಮಕ್ಕೆ ಎಡ್ಡೆ ತುಲೆ ಅಕ್ಕಲ್ ಖಾಲಿ ವೇಷ ಪಾಡೊಂದು ಮಾತ್ರ ಬರೊಂದಿಜ್ಜೇರು ಪಂಡ ದುಡ್ಡು ಕಲೆಕ್ಟ್ ಮಲ್ಪರ ಮಾತ್ರ ಬರೊಂದಿಜ್ಜೇರು. ಐತೊಟ್ಟುಗೆ ವೇಷ ಪಾಡ್ದು ನಮಕ್ ಎಂಟರ್ಟೈನ್ಲ ಮಲ್ತೊಂದುಲ್ಲೇರು ಪಂಡ ಎಂಟರ್ಟೈನ್ ಮಲ್ತೊಂದು ಅಕ್ಲ ಪಂಡ ವಟ್ರಾಶಿ ದುಡ್ಡುಕೇನೊಂದು ಪೋರಲ ಆಪುಜತೆ ಎಂಟರ್ಟೈನ್ ಮಲ್ತೊಂದು ಅಗ್ಲು ಫಂಡ್ ಕಲೆಕ್ಟ್ ಮಲ್ತೊಂದುಲ್ಲೇರು. ಸೊ ಮಾತೆರ್ಲ ಹೆಲ್ಪ್ ಮಲ್ಪುಲೆ ಎನ್ನೊಂಜಿ ರಿಕ್ವೆಸ್ಟ್ ಎನ್ನ ಸಬ್ಸ್ಕ್ರೈಬರ್ಸ್ ಬೊಕ್ಕ ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿಗ್ ಉಂದೊಂಜಿ ಎನ್ನ ರಿಕ್ವೆಸ್ಟ್ ಒಂದು ಕನ್ನಡ ಪಂಡ ತುಳು ಬರನ್ನಗ್ಲೆಗ್ ಒಂದು ಅರ್ಥ ಆದಿಪ್ಪಂದು ಒಂಜಿ ವೇಳೆ ಅರ್ಥ ಆಯ್ಜಿನ ಈ ಜಸ್ಟ್ ಒಂಜಿ ಕನ್ನಡಡ್ಲ ಪನ್ಪೇನ್ಲೆ ನೋಡಿ. ನಾನು ವಿಡಿಯೋ ಮಾಡ್ತಿರೋ ಉದ್ದೇಶ ಏನಂದರೆ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಎಂಬ ಚಾರಿಟೇಬಲ್ ಟ್ರಸ್ಟ್ನವರು ಒಂದು ಕಾರ್ಕಳ ತಾಲೂಕಿನ ಪಳ್ಳಿ ಗ್ರಾಮದ ಒಂದು ಫ್ಯಾಮಿಲಿಗೆ ಮನೆ ಕಟ್ಟಿಸಿ ಕೊಡಬೇಕೆಂಬ ಒಂದು ಆಸೆಯಿಂದ ಒಂದು ಒಳ್ಳೆ ಕೆಲಸಕ್ಕೆ ಅವರು ಇಳಿದಿದ್ದಾರೆ. ಸೊ ಹಾಗಾಗಿ ನಮ್ಮಿಂದ ಎಷ್ಟು ಆಗ್ತದೋ ಅಷ್ಟು ಅವರಿಗೆ ಹೆಲ್ಪ್ ಮಾಡುವ. ನಾನು ಇಲ್ಲಿ ಸ್ಕ್ರೀನಲ್ಲಿ ನೀವು ನೋಡ್ಬೋದು ಸ್ಕ್ಯಾನರ್ ಮತ್ತು ಬ್ಯಾಂಕ್ ಡೀಟೇಲ್ಸ್ ಹಾಕಿರ್ತೀನಿ. ನಿಮ್ಮಿಂದ ಎಷ್ಟು ಆಗ್ತದೋ ಅಷ್ಟು ಅವರಿಗೆ ಹೆಲ್ಪ್ ಮಾಡಿ. ನೀವು ಆ ಒಂದು ಪುಣ್ಯದ ಕೆಲಸದಲ್ಲಿ ಭಾಗಿಯಾಗಿ ಅಂತ ಹೇಳಲಿಕ್ಕೆ ನಾನು ಇಷ್ಟಪಡ್ತೇನೆ. ತುಲೆ ಯಾನೊಂಜಿ ಎಡ್ಡೆ ಉದ್ದೇಶಡೆ ಈ ವಿಡಿಯೋ ಮಂತದೆ
ಪ್ಲೀಸ್ ಮಾತೆರೆಗ್ಲ ರೀಚ್ ಮನ್ಪುಲೆ ಪಂಡ ನಿಕ್ಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ಗ್ ಪೂರ ಶೇರ್ ಮನ್ಪಿ ಆಯ್ನಂತ ಹೆಲ್ಪ್ ಮಲ್ಪರ ಟ್ರೈ ಮನ್ಪುಲೆ. ಯಾನ ಈ ವಿಡಿಯೋನು ಇಡೆಗೆ ಎಂಡ್ ಮನ್ಪುವೆ. ಥ್ಯಾಂಕ್ ಯು ಸೋ ಮಚ್.